ಓಂ ಶಾಂತಿ. ಸಂಕಲ್ಪ ಶಕ್ತಿದ ಮಹತ್ವ ತುಲೆ ಈ ಲೈಟ್ ಸಹ ಶಿಕ್ಷಣ ಕೊರ್ಪುಂಡು. ಎಂಚ ಲೈಟ್ ಒಂಜಿ ಸೆಕೆಂಡ್ ಬರ್ಪುಂಡು ಬೊಕ್ಕ ಪೋಪುಂಡು ಅಂಚೆನೆ ನಿಕುಳ್ಳ ಸಹ ಒಂಜಿ ಸೆಕೆಂಡ್ ಆರ್ತನಾದ ಪಾಡು ನಕಲ್ನ ಕೈತಲು ಉಪಕಾರಿಲು ಅದು ಮುಟ್ಟದು ಬಿಡ್ಲೆ. ಇಂಚಿನ ಪೋಪುನ ಬೊಕ್ಕ ಬರ್ಪುನ ಅಭ್ಯಾಸ ಉಪ್ಪೋಡು. ಇತ್ತಿತ್ತೆ ಆರ್ತನಾದ ಕೇಂಡ ಬೊಕ್ಕ ಇತ್ತಿತ್ತೆ ಮುಟ್ಟದು ಬುಡಿಯ. ಇತ್ತೆ ಮಾತೆರ್ಲ ಆರ್ತನಾದದ ಪರಿಶ್ರಮದ್ದು ಮುಕ್ತಾದ ಸಹಜ ಪ್ರಾಪ್ತಿ ಪಡೆಯೋಡಾಪುನು. ವಿಜ್ಞಾನಿಲು ಮಸ್ತ್ ಪರಿಶ್ರಮ ಪಡೆದು ಸುಸ್ತಾದು ಬಿಡ್ತೀರು. ಧಾರ್ಮಿಕ ಆತ್ಮಲು ಸಾಧನೆ ಮಲ್ತದು ಸುಸ್ತಾದು ಬಿಡ್ತೀರು. ಸಾಮಾನ್ಯ ಜನತೆಲ ಸಮಸ್ಯೆರ್ದು ಸುಸ್ತಾತಿರು. ಇತ್ತೆ ಮಾತೆರ್ನಲ ಸುಸ್ತುನು ದೂರ ಮಲ್ಪುನ ಕುಲಿಯರು. ವರ್ತಮಾನ ವಿಶ್ವಡು ಮಾತೆರ್ದಲ ಅವಶ್ಯಕ ವಸ್ತು ಶಾಂತಿಯಾದುಂಡು. ಅವೇ ಶಾಂತಿದ ದಾತ ನಿಕುಲು ಜೋಕ್ಲಾದುಪ್ಪರು. ಏತೆ ವಿನಾಶಿ ಧನ ಕೊರ್ನಲ ವಿನಾಶಿ ಸಾಧನದ ಮೂಲಕ ಶಾಂತಿನ ದೆತೊನೆರೆ ಇಷ್ಟ ಮಲ್ತುಂಡಲ ಸತ್ಯವೈನ ಅವಿನಾಶಿ ಶಾಂತಿ ತಿಕ್ಕೆರೆ ಸಾಧ್ಯಜ್ಜಿ. ಇತ್ತೆದ ಪ್ರಪಂಚ ಕಾಸದ ಪ್ರಪಂಚ ಆದಿತ್ತುಂಡಲ ಸುಖದ ಸಾಧನನು ಪಡೆಯೊಂದಿತ್ತುಂಡಲ ಅವಿನಾಶಿ ಶಾಂತಿದ ಭಿಕಾರಿಯಾದುಂಡು. ಇಂಚಿನ ಶಾಂತಿದ ಭಿಕಾರಿ ಆತ್ಮಗು ನಿಕುಲು ಮಾಸ್ಟರ್ ಶಾಂತಿದಾತ ಶಾಂತಿದ ಭಂಡಾರ ಶಾಂತಿ ಸ್ವರೂಪ ಆತ್ಮರು ಸಹಾಯ ಹಸ್ತ ಕೊರ್ದು ಮಾತೆರ್ನಲ ಶಾಂತಿದ ತೃಷೆನು ಶಾಂತಿದ ಇಚ್ಛೆನು ಪೂರ್ಣ ಮಲ್ಪುಲೆ. ಬಾಪ್ತಾದಾಗ ಅಶಾಂತ ಜೋಕ್ಲೆನು ತೂದು ದಯೆ ಬರ್ಪುಂಡು. ಈ ತೊಂಚಿ ಪ್ರಯತ್ನ ಮಲ್ಪುಲೆ. ಸೈನ್ಸ್ದ ಪಂಡ ವಿಜ್ಞಾನದ ಶಕ್ತಿರ್ದು ಒಲ್ಪೊರ್ದು ಒಲ್ಪೊಗು ಮುಟ್ಟುದು ಬುಡ್ತೇರು. ಎಂಚೆಂಚಿನ ಮಾತ ನಿರ್ಮಾಣ ಮಲ್ತದೇರು. ದಿನನು ರಾತ್ರಿಯಾದ ಮಲ್ಪೊಲಿ ರಾತ್ರಿನು ದಿನ ಅದು ಮಲ್ಪೇರು. ಆಂಡ ಆತ್ಮದ ಸ್ವಧರ್ಮ ಶಾಂತಿಯಾದುಂಡು. ಐನಕಲೆಗ್ ಪ್ರಾಪ್ತಿ ಮಲ್ತೊಂಡ್ರೆ ಆತಿಜಿ. ಅಕುಲು ಶಾಂತಿದ ಪಿರೋಡು ಬಲ್ತಿನಾತ್ ಅಲ್ಪಕಾಲದ ಶಾಂತಿದ ಅನುಭವಾದ ಕಡೆಗ್ ಅಕ್ಲೆಡ ಅಶಾಂತಿಯೇ ಒರಿಯುಂಡು. ಅವಿನಾಶಿ ಶಾಂತಿ ಸರ್ವ ಆತ್ಮದ ಈಶ್ವರಿಯ ಜನ್ಮಸಿದ್ಧ ಅಧಿಕಾರವಾದುಂಡು. ಆಂಡ ಜನ್ಮಸಿದ್ಧ ಅಧಿಕಾರದ ಪಿರವಡು ಏತೊಂಜಿ ಪರಿಶ್ರಮ ಮಲ್ಪೆರು. ಸೆಕೆಂಡ್ದ ಪ್ರಾಪ್ತಿ ಆಂಡ ಸೆಕೆಂಡ್ದ ಪ್ರಾಪ್ತಿದ ಪಿರವಡು ಪೂರ್ಣ ಪರಿಚಯ ಉಪ್ಪಂದಿನ ಕಾರಣ ಏತೊಂಜಿ ಪೆಟ್ಟುಲೆನು ತಿನ್ಪೆರು. ಆರ್ತನಾದ ಪಾಡುನ ಬೊಬ್ಬೆ ಪಾಡುವೆರು ತೊಂದರೆನು ಅನುಭವಿಸುವೆರು. ಇಂಚ ಶಾಂತಿದ ಪಿರವಡು ಬಲಿಪುನ ಅತಂಡ ತಿರ್ಗುನ ನಿಖಲ್ನ ಆತ್ಮಿಕ ರೂಪದ ಸಹೋದರರಿಗೆ ಸಹೋದರ ದೃಷ್ಟಿನ ಕೊರ್ಲೆ. ಇಂದುವೆ ದೃಷ್ಟಿರ್ದು ಅಕಲ್ನ ಸೃಷ್ಟಿಯೇ ಬದಲಾಪುಂಡು. ಅಚ್ಚ ಓಂ ಶಾಂತಿ.